ತುಳುನಾಡ ಬಾಂಧವರಿಗೆ ಮಾತಾಡೋದು ನಮಸ್ಕಾರ. ಈಗ ಕಾರ್ಕಳದ ಸಂತ ಲಾರೆನ್ಸ್ ಚರ್ಚ್ ಹತ್ತೂರು ಹೋಗಿಲ್ಲ. ಮುಂದೆ ನಮ್ಮ ಕಾರ್ಕಳದ ಸಂತ ಲಾರೆನ್ಸ್ ಚರ್ಚ್ ಬಳಿ ನಮ್ಮ ಉಲಾಯ್ ಪೋಯಿ ಚರ್ಚ್ದ ಈ ನಮ್ಮ ತುಳುನಾಡದ ಸಂತ ಲಾರೆನ್ಸ್ ಚರ್ಚ್ ಮಸ್ತ್ ಮಾತ ವಿಶೇಷತೆ ಉಂಡು. ಈ ಚರ್ಚ್ಡ್ ಒವ್ವೇ ಒಂಜಿ ಜಾತಿ ಭೇದ ಉಪ್ಪಂದೆ ಮಾತೆರ್ಲ ಈ ಚರ್ಚ್ಗೆ ಬತ್ತದ ದರ್ಶನ ಕೊರ್ಪೆರು. ಈ ಚರ್ಚ್ ಸರ್ವಧರ್ಮ ಸಾಮರಸ್ಯಗೂ ಒಂಜಿ ಎಡ್ಡೆ ಉದಾಹರಣೆ ಪಂದು ಪನೊಳಿ ಈ ಪುಣ್ಯಕ್ಷೇತ್ರ. ಈ ಚರ್ಚ್ದ ಉಲಾಯ್ಡ್ ಒಂಜಿ ಅಡಿ ಉದ್ದದ ಸಂತ ಲಾರೆನ್ಸ್ನ ಮೂರ್ತಿ ಉಂಡು. ಅವು ಒಂಜಿ 500 ವರ್ಷ ಪಿರಾಕದ ಮೂರ್ತಿ. 3ನೇ ಶತಮಾನೋಡು ಇತ್ತಿನ ಸಂತ ಲಾರೆನ್ಸ್ನ ಒಂಜಿ ಕುಂಟುದ ತುಂಡುನು ಮುಲ್ಪ ಬಾರಿ ಪೊರ್ಲುಡು ಭದ್ರವಾದ ದೀತೆರು. ಈ ಚರ್ಚ್ದ ಮಸ್ತ್ ವಿಶೇಷತೆ ಪಂಡ ಈ ಚರ್ಚಿನ ಬಸಲಿಕಾ ಮತ್ತು ಮಹಾ ದೇವಾಲಯ ಪಂದು ಘೋಷಣೆ ಮಲ್ದೆರು. ಇಡೆ ಬರ್ಪಿನ ಭಕ್ತರು ಮಸ್ತ್ ಜನಕುಲು ಪರಕೆನ ಪಂದು ಈ ಚರ್ಚ್ಡ್ ಪರಕೆನ ಸಂದ ಆವೇರು. ಧ್ವಜಸ್ತಂಭಲ ಉಂಟು ಮೂಲಂಜಿ. ಈ ಚರ್ಚ್ದ ನನಂಜಿ ವಿಶೇಷತೆ ಏನ ಪಂಡ ಮೂಲು ಧ್ವಜಸ್ತಂಭ ಉಂಡು. ನಮ್ಮ ದೇವಸ್ಥಾನದ ಪೂರ ಎಂಚ ಧ್ವಜಸ್ತಂಭ ಉಂಡ ಅವೇ ರೀತಿಡ್ ಮುಲ್ಲ ಒಂಜಿ ಧ್ವಜಸ್ತಂಭ ಉಂಡು. ಈ ನಮ್ಮ ತುಳುನಾಡ್ದ ಈ ಪೊರ್ಲುದ ಪ್ರಕೃತಿಡ್ ಈ ಒಂಜಿ ಪೊರ್ಲುದ ಚರ್ಚ್ ಉಪ್ಪುನ ತೂವರೆ ಬಾರಿ ಪೊರ್ಲು. ಮುಲ್ಪ ಒಂಜಿ ಪವಿತ್ರ ಕೆರೆ ಎಲ್ಲ ಉಂಡು. ಆ ಕೆರೆಗೆ ಎಲ್ಲ ತಂಪುಕೊಂಡುಲ್ಲೆ. ಮುಲ್ಪದ ನನ್ನೊಂಜಿ ವಿಶೇಷತೆ ಪಂಡ ಮುಲ್ಪ ಒಂಜಿ ಕೆರೆ ಎಲ್ಲ ಉಂಡು. ಈ ಕೆರೆತ ನೀರುಡು ಅದ್ಭುತ ಶಕ್ತಿ ಉಂಡು. ಚಪ್ಪಲ್ ಪಾಡೋಲಿಯಾ ದೀಪ ಈ ಕೆರೆತ ನೀರುಡು ಮಸ್ತ್ ಮೀಲುನ್ ಮಾತಲ್ಲ. ಆ ಮೀನಿನ ತೂಪಿನ ಒಂಜಿ ಬಾರಿ ಪೊರ್ಲು ಬಾರಿ ಬಲ್ಲ ಮಲ್ಲ ಮಲ್ಲ ಮೀನುಲ್ಲ. ಅಂಚನೆ ಈ ಚರ್ಚ್ದ ಉಲಾಯ್ಡ್ ಸವಿನಿಯರ್ ಶಾಪ್ ಪೂರ ಉಂಡು. ನಾವು ಬೋಡುತ್ತಿನ ಪೂರ ಗೆತೊನೊಲಿ.
ಮೇಣದ ಬತ್ತಿ ಪೂರ ನಮಕ್ ಮೂಲೆ ಲಭ್ಯ ಉಂಡು ಮೂಲೆಗೆ ತೊನೊಲಿ. ಈ ಚರ್ಚ್ಗ್ ಭಕ್ತರು ಬತ್ತುದು ಮಸ್ತ್ ಪರಕೆನ ಮಾತ ಸಂದಾವೆರ್. ಬೊಳ್ಳಿದ ವಸ್ತುಲೆನ್ ಮೇಣದ ಬತ್ತಿನ ಪೂರ ಪೊತ್ತಾದ್ ಪರಕೆನ್ ಸಂದಾವೆರ್. ಸಂತಾನ ಪ್ರಾಪ್ತಿ ಪರಕೆ ಪಂತಿನಕ್ಲ್ ಮೂಲು ಬತ್ತುದು ಬಾಲದಾತೆ ತನ್ನ ಬಾಲದಾತೆ ಮಲ್ಲ ಮೇಂದ ಬತ್ತಿನ ಪೊತ್ತವರಿ ಮೂಲು ಬತ್ತುದು. ಈ ನಮ್ಮ ತುಳುನಾಡು ಈ ಒಂಜಿ ಪುಣ್ಯಕ್ಷೇತ್ರ ಉಂಡಂದು ಜಾಸ್ತಿ ಜನಕ್ಕುಲೆ ಗೊತ್ತುಜ್ಜಿ. ಅಂಚ ತುಪ್ಪನ ನಿಗ್ಲು ಮುಂದೆನೆ ಶೇರ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು ವೆರಿ ಮಚ್.